ಪೂರಕ್ಲೆಲ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ ಡ್ ನಿಕ್ಲೆ ಮಾತೆರೆನ್ಲ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಇನಿ ತುಲೆ ನಮ ಒಂಜಿ ದೋಸೆ ಮಲ್ಪುಗ ಬೊಲ್ಪುದ ತಿಂಡಿಗ್. ಐಕ್ ಮುಲ್ಪ ಯಾನ್ ತುಲೆ ಒಂಜಿ ಲೋಟೆ ಅರಿಕ್ ಒಂಜಿ ಲೋಟೆ ಗೋಧಿ ಅಂಚ ಪ್ರಮಾಣ ಪಾಡೊಂದೆ. ಮುಲ್ಪ ಯಾನ್ ಒಂಜರೆ ಲೋಟೆ ಅರಿಕ್ ಒಂಜರೆ ಲೋಟೆ ಗೋಧಿ ಪಾಡ್ದ್ ಬೊದೊಲ್ಯೆರೆ ಪಾಡ್ದೆ. ಒಂಜಿ ಎನ್ಮ ಗಂಟೆ ಬೊದೊಲೊಡಾಪುಂಡು ಉಂದು. ಗೋಧಿ ಇಜ್ಜಿಂಡ ಪಕ್ಕ ಬೊದೊಲುಜಿ. ಉಂದೆನ್ ನಮ ಬೊದೊಲ್ದಾಕಿನ ಶೋಕು ಲುಂಬುದು ನನ ಕಡೆವುಗ. ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ದ್ ನಮ ಒಂತೆ ನೀರ್ ಪಾಡ್ದ್ ಸಣ್ಣ ಕಡೆವೊಡು. ತುಲೆ ಮಿಕ್ಸಿ ಜಾರಿಗೆ ಪಾಡ್ದ್ ಸಣ್ಣ ಕಡೆಂಡ ಉಂದು ಶೋಕು ಬೊದುಂಡ ಸಣ್ಣ ಆಪುಂಡು ಕಡೆವನಗ. ಇತ್ತೆ ನೆಕ್ಕ್ ಚೂರು ನೀರ್ ಪಾಡ್ದ್ ನಮ ಕಡೆವುಗ. ಒರಾನೆ ಮಸ್ತ್ ಪಾಡೊಡ್ಚಿ, ಒಂತೆ ಒಂತೆನೆ ಪಾಡ್ದ್ ಕಡೆಲೆ. ಇತ್ತೆ ತುಲೆ ಉಂದು ಒರತಾಂಡ್. ನನ ಒರಿದಿನವೆನ್ಲ ಅಂಚನೆ ನಮ ಕಡೆವುಗ. ಐಕ್ ಇತ್ತೆ ಯಾನ್ ಮುಲ್ಪ ತುಲೆ ಒಂಜಿ ಕಪ್ಪುದಾತ್ ತಾರಾಯಿ ಪಾಡಿಯೆ. ಉಂದು ಪಾಡಿನೆದಾತ್ರ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ನಮಕ್ ಚಟ್ನಿಲ ಬೋಡೊಂದಿಜ್ಜಿ. ಇತ್ತೆ ತುಲೆ ಉಂದೆನ್ಲ ಕಡೆದ್ ಅವೇ ಬಂದಗ ಪಾಡ್ದ್ ನೆಕ್ಕ್ ಒಂತೆ ನೀರ್ ದೋಸೆ ಬಂದರ್ದ್ ಚೂರು ದಪ್ಪ ನಮ ಬಂದನ್ ಮಲ್ತೊನೊಡು. ನೆಕ್ಕಿತ್ತೆ ಉಪ್ಪು ಪಾಡಿಯ ಒಂತೆ. ತುಲೆ ನೀರ್ ದೋಸೆದಾತೆ ಸಾಧಾರಣ ಆತೆ ತೆಲ್ಪು. ಅವೆರ್ದ್ ಒಂಚೂರು ದಪ್ಪ, ಜಾಸ್ತಿ ತೆಲ್ಪುಲ ಅತ್ತ್, ಮಸ್ತ್ ದಪ್ಪಲ ಅತ್ತ್. ನೀರ್ ದೋಸೆ ಬಂದರ್ ಚೂರು ದಪ್ಪ. ಇತ್ತೆ ಒಂಜಿ ತವಕ್ಕೆ ಒಂಚೂರು ಎಣ್ಣೆ ಪೂಜಿದ್ ತುಲೆ ನೀರ್ ದೋಸೆದ ಎಂಚ ನೀರ್ ದೋಸೆ ಮೈಪುನ ಅಂಚನೆ ನಮ್ಮ ದೋಸೆನ್ ಮೈತ್ದ್ ತುಲೆ ಇಂಚ ಮೈಪೊಡು. ಬೊಕ ಮೇಲ್ಗ್ ನಮ ನೀರುಳ್ಳಿ ಕಾಯಿ ಮುಂಚಿ ಕಟ್ ಮಲ್ತಿ ಒಂದಿನ ಇಂಚ ಸ್ಪ್ರೆಡ್ ಮಲ್ಪೊಡು. ನಿಗುಲ್ ಬೋಡಂಡ ಬಂದಗ್ಲ ಬೆರವನೊಲಿ. ಯಾನ್ ಮುಲ್ಪ ನೆಕ್ಕ್ ಮೇಲಿಗೆ ಪಾಡ್ದ್ ತುಲೆ ಚೂರು ತಟ್ಟುಗಡಿ ಇಂಚ ಒತ್ತುಂಡಾಂಡ್. ನಿಕ್ಲೆ ಜಾಸ್ತಿ ನೀರುಳ್ಳಿ ಬೋಡಂಡ ಜಾಸ್ತಿಲ ಪಾಡೊಲಿ. ಇತ್ತೆ ತುಲೆ ಉಂದು ಕಾಯುಂಡು ಒಂಜಿ ಸೈಡ್ ಇಂಚ ತುಲೆ ನಮ ಮಗ್ತ್ ಮಡ್ಪೊಡು. ಮಡ್ತುದು ನಮ ಉಂದೆನ್ ಕೂಡ ನನೊಂಜಿ ಸೈಡ್ಲ ಕಾಯಿಪೊಡು. ತುಲೆ ಕಾಯಿಂಡ್ ನನೊಂಜಿ ಸೈಡ್ಲ ಸರಿ ಕಾಯಿಂಡ ನಮ್ಮ ದೋಸೆ ರೆಡಿ ಆಂಡ್. ತೂಯರತ್ತ ಫ್ರೆಂಡ್ಸ್, ಒಂಜಿ ಸುಲಭವಾಯಿನ ಬ್ರೇಕ್ಫಾಸ್ಟ್ ನಮ್ಮ ಕಾಂಡೆಗ್. ಮಸ್ತ್ ದಾಲ ಇಂಗ್ರೀಡಿಯೆಂಟ್ಸ್ ಲ ಇಜ್ಜಿ. ಗೋಧಿ ಅರಿ ಇತ್ತ್ಂಡಾಂಡ್ ಬೊಕ ನೀರುಳ್ಳಿ ಕಾಯಿ ಮುಂಚಿ ಇತ್ತ್ಂಡಾಂಡ್. ನಮಕ್ ಈ ದೋಸೆಗ್ ಚಟ್ನಿ ಪೂರ ದಾಲ ಬೋಡೊಂದಿಜ್ಜಿ. ಅಂಚನೆ ತಿನಿಯರೆ ಆಪುಂಡು. ಮಸ್ತ್ ಒಂಜಿ ಟೇಸ್ಟ್ ಆಪುಂಡು ಬೊಕ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ. ಖಂಡಿತ ನಿಕುಲೊರ ಟ್ರೈ ಮಲ್ತ್ ಎಂಚ ಆತುಂಡು ಪನ್ಲೆ. ಅಂಚನೆ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ತ್ ಎಂಚ ಆತುಂಡು ಎಂಕ್ ಪನ್ಲೆ. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ಧನ್ಯವಾದ.